Welcome back to my YouTube channel. Why, Kaka? Kathi nallere. Archan ponchilla. Naal janalli namdu. Ye channel total? 10 jana. Ha? 10 jana na. Yet kade? Indians local. Local Indians ante. Last time both na place. Ha. Local is wala same place ade po. Weather at super weather undavu. Mulu churu heat, avulu churu cool adipun weather pura. At weather ancha tu kade koi. Ha. Alpoda anchuru. Enkla food da pura malpalpa. Kela item pura malperandu koi. Nikla yan alpa video malpa. Alpa toipa pura encha pura malperu vande. Anda. Ha. Chicken changes the leg. Tikka manfudu. Chicken masala ready atunda. Item ಅದು ready atunda. ಅವನು ಬೋದು ಬೇಕಾದ್ರೆ ಮಾಡ್ತಾರೆ. Poi. ಹೋಯ್ ಮಾತೆಲ್ಲ ಮರೊಂದಿಲ್ಲ ಎಲ್ಲ. So, enchi gaadi ready ಇದೆ. ಗಡ್ಡೆ ಗಾಡಿ ಇರೋಲ್ಲ. So, we need to buy. ಇಲ್ಲ ಬರಲೇಟೆ ಚೆಟ್ ಬಲಿ ಓಯ್ ಗುಡ್ ಫೈನ್ ಮಾಜೇಶ ಕಾಕಾ ಅವರೇ ಭಾಷಿ ಅಲ್ಲ ಅಲ್ಲೇ ಅಷ್ಟರಲ್ಲ ಇದಾಗಲೇ ಆದ್ರೆ ಒಂದು ಒಂದರ ಗಂಟೆ ಜರ್ನಿ ಇಪ್ಪೋಡು ಒಂದರ ಗಂಟೆ ಉಂಟಾ ಅವನಿ ಅಬ್ದುಲ್ ರಹಮಾನ್ which one एक really decrease بس حديث لا تخبطون hi we are going now shaqlawa we are going now shaqlawa this place is good Yes, very good, very nice. Weather very good. Night very good. Yes. now going so enjoy the part yeah so England ಇದೆ ಸಕ್ಲಾವ ಹೋದಲ್ಲ ಮತ್ತು ಜಟ್ಟ ಪ್ಲೇಸ್ ಅವು ವೆದರ್ ಲೈಟ್ ಟೈಪ್ ಕೂಲ್ ಆಗಿತ್ತು ನಾನು ಮೂರು ಚೂರು ಹಾಟ್ ಅಡೆ ಹೋದನಾಗ ವೆದರ್ ಸೂಕ್ ಅರೆ ರಿಲೇಟಿವ್ ನಗರಿ ಬೆಚ್ಚರು ಅಂತಾರೆ ಅಪ್ಪ ಜಾ ನಮ್ಮನೆ ಬೆಚ್ಚರು ಅತ್ತ ವೆದರ್ ಒಂಚೂರು ರೆಡ್ ಅಂಚೆ ಹೋಗ್ಬಿಟ್ಟು ಎಷ್ಟು ಜನ ಅಲ್ಲ ಟೋಟಲ್ 10 ಜನ ಗಾಡಿ 10 ಜನ يواكب العالم الهندي. تكفي شكلك انا اقول ديكو ದಶಪಥ ರಸ್ತೆ ಬಂಡ ಅಂದ್ರು ರಸ್ತೆ ಅಬ್ದುಲ್ tell me something ಎಂಗ್ಲೆಗೆ ಐಸ್ ಬೋಡಿತ್ತು ನಂಚೆ ಐಸ್ ದೇದು ನಿರಬತ್ತ ಕೆಲವು ಐಟಮ್ ಪೂರ ದೇತೊಂಡ್ರೆ ಉಂಟು ಮಸ್ತ್ ಐಟಮ್ ಪೂರ ಐಟಮ್ ಪೂರ ದೇತೊಂದಿಲ್ಲ ನಂಗೆ ಐಸ್ ದೇತೊಂದಿಲ್ಲ ಏತಿಗೆ ಐಸಿಗೆ ಐಸ್ ಪೀಸ್ ಮಾಡ್ತಿದ್ದಾರೆ ಬಾಕ್ಸ್ ಐಸ್ ಕೋಲ್ಡ್ ಪೂರ ಕೋಲ್ಡ್ ಹೋದೈತೆ ನಮ್ಮ ಕೋಲ್ಡ್ ಪೂರ ಬರ ಐಸ್ ಕೊಡೋದು ಬೆಚ್ಚ ಬೆಚ್ಚ ವೆದರ್ ಖುಷಿ ಆಗ್ತದೆ ತೋಲೆ ಐಸ್ ಪೀಸ್ ಮಾಡ್ತಾ ಬರೋದಿಲ್ಲ ಒಂದು ಪೀಸ್ ಐಸಿಗೆ 5,000 ಬಂದ 400 ರೂಪಾಯಿ ಬರುತ್ತೆ ಐಸಿಗೆ ಫುಲ್ ಬಾಕ್ಸ್ ಡಿ ಅಂತ ಫುಲ್ ಬಾಕ್ಸ್
No, ಚಂದ ಕಾಕ ಕೋಲ್ಡ್ ಕೋಲ್ಡ್ ಬರ್ತಾ ಸ್ಪ್ರೈಟ್ ಬೊಕ್ಕ ಕೆಲವು ಐಟಮ್ ಬೋಡಿತ್ತು ನಿಮಗೆ ದೇತನಗೆ ಬರ್ತಾ ದೇತನದಲ್ಲೇ ಕೋಲ್ಡ್ ಬರ ತೂಕ ಬಸ್ ಬೋಡಿತ್ತು आइसक्रीम कौन सा बड़ी है तक तक कर ले आइसक्रीम कहा हाँ आइसक्रीम तो वाली बारिश हो गई आइसक्रीम पिस्ता फ्लेवर दर्द खोलो नहीं वाह सुपर है आइसक्रीम रिटर्न मारा वो भी है फ्लेवर पिस्ता वेनिला ಏನು ಸೂಪರ್ ಸೂಪರ್ ಪಿಸ್ತಾ ವೆನಿಲಾ ಅಲ್ಲ for Saddam Hussein. So for Saddam Hussein home. Yes, for Saddam Hussein. He's coming here picnic. This one. ಸೇಮ್ ನಮ್ಮ ಲಡಕ್ ಮಿಂಗ್ಲ ಪಾಸ್ ಅಂಚಿನ ಪ್ಲೇಸ್ ಪೋಯ್ಲಿಕ್ಕೆ ಸೇಮ್ ಮಲ್ಲ ಮಲ್ಲ ಗುಡ್ಡೆಲಿ ಮೌಂಟೇನ್ ಸೊ ಐದು ಕೊರೆದು ಗೋಲ್ಡ್ ಪೂರ ಮಾಡ್ತೇವೆ ಮಿಡ್ಲಿ ಸಖತ್ ವೆದರ್ ಪೂರ ಸೂಪರ್ ಉಂಟು ಕೋಲ್ಡ್ ವೆದರ್ ತುಲೆಗೆ ಚಳಿ ವೆದರ್ ಚೂರು ಚೇಂಜಸ್ ಅಂತಲೇ ಲ್ಯಾಂಡ್ಸ್ಕೇಪ್ ಪೂರ ಸೈಡ್ ಸೈಡ್ ಪೂರ ಕಟ್ಟುತ್ತದೆ ನೆಕ್ಸ್ಟ್ ಟನಲ್ ದಿಗ್ನದ ಅಂದಾದ್ರೆ ನೆಕ್ಸ್ಟ್ ಟನಲ್ ಬರ್ಕೊಂಡು ನಾವು ಬರ್ತಲ್ಲ ಸರ್ ಹಿಂದೆ ಟನಲ್ ತೋರಿ ಸೂಪರ್ ಟನಲ್ ಉಂಟು ಹೌದಾ ಟನಲ್ ಬರ್ತನೆ ಟನಲ್ ಬಂದಿಲ್ಲ ತುಪ್ಪೆಂಚ ಬರ್ತದೆ ಸೂಪರ್ ಟನಲ್
عبد بشر